ಈ ಜನುಮವೇ ದೊರಕಿದೆ ರುಚಿ ಸವಿಯಲು. ಆಹಾ ಆಹಾ ಈ ಜಗವಿದೆ ನವರಸಗಳ ಉಣಬಡಿ. ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅನದರ್ ವ್ಲಾಗ್. ಸೊ ಇಂಥ ವಿಡಿಯೋ ನಮ್ಮ ಕೋರಿದ ಕಜ್ಜು ಮಲ್ತೊಂದಿಲ್ಲ ನಮ್ಮ ಇಲ್ನಲ್ಲ ಮಲ್ಪನಂಚಿನ ಕೋರಿದ ಕಜ್ಪದ ರೆಸಿಪಿ ನಿಕ್ಲೊಟ್ಟಿಗೆ ನೀ ಶೇರ್ ಮಲ್ತೊಂದಿಲ್ಲ. ಇನ್ನಿತ್ತ ಕಜ್ಪುಗು 4 ಕಿಲೋದಾದ ಕೋರಿದ ತಂದ ಕೋರಿ ಬತ್ತದ ಮಾಮಿ ಮಲ್ತೊಂದುಲ್ಲೇರು. ಇನ್ನಿತ್ತ ಕುಕ್ಕಾರೆ ಎಣ್ಣೆ ದೀದಾತಂದು ಕಾಯಾರೆ ಅಂದು ಎಣ್ಣೆ ಕಾಯಿನಿಡ್ಬೇಕೈತೆ ಮೆತ್ತೆ ಪಾಡ್ಯರು ಮೆತ್ತೆ ಒಂಚೂರು ಫ್ರೈ ಆಯ್ನಿಡ್ಬೇಕ ಕರಿಬೇವು ಪಾಡೊಂದುಲ್ಲೇರು. ಎಸ್ ಕರಿಬೇವು ಪಾಡ್ದಾಂಡು ಇತ್ತೆ ನೀರುಳ್ಳಿ ಒಂಜಿ ಐನಾಜಿ ಕಂಡೆದಾದ ನೀರುಳ್ಳಿ ಉಂಡು ಎಣ್ಣೆಟ್ಟು ನೀರುಳ್ಳಿ ಒಂಚೂರು ಜಾಸ್ತಿ ಉಂಡು. ಒಂಜಿ ಎಳ್ಳೆ ಕಂಡೆದಾತ ಬೆಳ್ಳುಳ್ಳಿ ಅರೆಪೆಲ್ಲ ಪಾಡ್ದನು ಅಂಚದೊಂದು ಎಳ್ಳೆ ಕಂಡೆ ಯಾವು ಇತ್ತೆ ಒಂಜಿ ಶೋಕಿಡೊಂದೊಂಜಿ ಫ್ರೈ ಆವಡ್ ಆಯ್ ಬುಕ್ಕ ನಮ್ಮ ಕೋರಿ ಪಾಡ್ಯಾರೆ. ಕೋರಿ ತಂದು ಈ ಜನುಮವೇ ದೊರಕಿದೆ ರುಚಿ ಸವಿಯಲು. ಆಹಾ ಆಹಾ ಈ ಜಗವಿದೆ ನವರಸಗಳ ಉಣಬಡಿಸಲು. ಬಿಸಿ ಬಿಸಿ ಇದೆ ನಳಪಾಕ ದಿನ ನೂತನ. ಈ ಬಿಸಿಯುವಾರುವ ಮೊದಲ ಎಲ್ಲರ ಜೊತೆಯ ಮೆಲ್ಲುವ ಕಲೆಯ ಜೀವನ ಜನುಮವೇ. ಈ ಜನುಮವೇ ದೊರಕಿದೆ ರುಚಿ ಸವಿಯಲು. ಈ ಜನುಮವೇ ದೊರಕಿದೆ ರುಚಿ ಸವಿಯಲು. ಈ ಜಗವಿದೆ ನವರಸಗಳ ಉಣಬಡಿಸಲು. ಮಸ್ತ್ ಶೋಕಿತ್ತನದೇ ಸಾಂಗ್, ನನ್ನ ಫೇವ್ರೆಟ್ ಸಾಂಗ್ ಒಂದು. ಇತ್ತೆ ನಮ್ಮ ರೆಸಿಪಿನ ಎಕ್ಸ್ಪ್ಲೇನ್ ಮನ್ಪುಗ ನೀರುಳ್ಳಿ ಒಂದು ಆಂಡ್ ಫ್ರೈ ಆಂಡ್ ಇಡ್ಬೇಕೈತೆ ನಮ್ಮ ಒಂದು ಟೊಮೆಟೊ ಒಂಜಿ 2-3 ಟೊಮೆಟೊ ಉಂಡು ನೆಟ್ ಆಯ್ತಾ. ನೆಕ್ಸ್ಟ್ ಗಿತ್ತೆ ಶುಂಠಿ ಮತ್ತೆ ನಮ್ಮ ಬಾಡಿನ ಐಟಮ್ ಮತ್ತೆ ಚೋಕದ ಫ್ರೈ ಆತಂಡು ಆ್ಯಂಡ್ ಇತ್ತೆ ಬತ್ತು ಕೋರಿನ ಮಾತ ಶೋಕಾದ ಲುಂಬುದು ಇತ್ತೆ ಕೋರಿ ಪಾಡೊಂದುಲ್ಲೇರು. ಆ್ಯಂಡ್ ಇತ್ತೆ ಬತ್ತದ ಮಂಜಲ್ದ ಪೊಡಿ ಉಪ್ಪು ಮತ್ತು ಪಾಡಿಡ್ಬೇಕು. ಒಂಜಿ ಶೋಕಾದವರ ಮಿಕ್ಸ್ ಮಲ್ಪೊಡು ಒಂಜಿ ಶೋಕಡೊಂದು ಮಿಕ್ಸ್ ಕೊರನಿಡ್ಬೇಕು. ಒಂಚೂರು ಪೊಟ್ಟು ಬೇರೆ ಬಿಡ್ನಿಡ್ಬೇಕ ಬೊಕ್ಕ ಕೋರಿ ನೀರು ಬಿಡ್ಪುಂಡು. ನೀರು ಬಿಡ್ನಿಡ್ಬೇಕ ನಮ್ಮ ಅರೆಪು ಕೊಟ್ಟಿನಾಂಡು ಈ ಜಗವಿದೆ ನವರಸಗಳ ಉಣಬಡಿಸಲು. ರೆಡಿ. ಇದು ಮೆಣಸು, ಕೊತ್ತಂಬರಿ ಮತ್ತು ಮೆಂತೆ, ಹುಳಿ ಮತ್ತು ಗರಂ ಮಸಾಲೆ ಎಲ್ಲ ಚಕ್ಕೆ ಲವಂಗ ಎಲ್ಲ ಮುಂಚೆ ಕೊತ್ತಂಬರಿ ಮೆತ್ತೆ ಚಕ್ಕೆ ಲವಂಗ ನೆನೆ ಫ್ರೈ ಮಾಡ್ತದೆ. ಒಂಚೂರು ಮಂಜಳದ ಪೊಡಿ ಪುಳಿ ಪಾಡ್ದು ಸಣ್ಣ ಕಡೆಯೋಡು
ಮೇಲರಪು ತಾರಾಯಿ ನೀರುಳ್ಳಿ ಬೆಳ್ಳುಳ್ಳಿ ಜೀರಿಗೆ ಮುಜೆ ಬಗ್ಗೆ ಈ ಜನುಮವೇ ದೊರಕಿದೆ ರುಚಿ ಸವಿಯಲು ಆಹಾ ಆಹಾ ಮೇಲರೆಪು ನೆಕ್ಕು ನೆಟ್ಟಿದ ಒಂಜಿ ತಾರಾಯಿ ಉಂಡು ಬೊಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ಬೊಕ್ಕ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಬೊಕ್ಕ ಜೀರಿಗೆ ಈ 4 ಐಟಮನ್ನು ಪಾಡ್ದು ಸಣ್ಣ ಕಡೆಯೋಡು ಒಂದು ಮೇಲರೆಪ್ಪು ಇತ್ತೊಂದು 10 ನಿಮಿಷ ಬೇಯ್ತುಂಡ ನಮ್ಮ ಕಜ್ಪು ರೆಡಿ ಆಪುಂಡು. ಈ ಜಗವಿದೆ ನವರಸಗಳ ಉಣಬಡಿಸಲು ಬಿಸಿ ಬಿಸಿ ಇದೆ ಬಿಸಿ ಬಿಸಿ ಇದೆ ನಳಪಾಕ ದಿನ ದಿನ ನೂತನ ಈ ಬಿಸಿಯುವಾರುವ ಮೊದಲೇ ಎಲ್ಲರ ಜೊತೆಯೇ ಮೆಲ್ಲುವ ಕಲೆಯ ಜೀವನ ಜನುಮವೇ ಈ ಜನುಮವೇ ದೊರಕಿದೆ ರುಚಿ ಸವಿಯಲು ಈ ಜನುಮವೇ ದೊರಕಿದೆ ರುಚಿ ಸವಿಯಲು ಈ ಜಗವಿದೆ ನವರಸಗಳ ಒಂಚೂರು ಬೇಯಡ್ ಫ್ರೆಂಡ್ಸ್ ಮುಜಿತೇರ ಹರಿತ ಹುಣ್ಪುಲ ಬೈತಂದು ಬತ್ತಂಡು ಇಣಿತ ವಿಡಿಯೋ ಎಂಚ ಆತುರಂತ ಪಂಡ್ಲೆ ಒಂಜಿ ಹೊಸ ಟ್ರೈ ಮಲ್ತದೆ ಇಕ್ಲೆಗೆ ಸ್ಟಾಂಡೆಲ್ಲ ಆಯ್ಜಿಂಡ್ಲೆ ಕಮೆಂಟ್ ಮಲ್ತದು ತೆರಿಪಲೆ ಇಣಿತ ವಿಡಿಯೋ ನನಗೆ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಯಾನಿಕ್ಲೆ ತಿಕ್ಕುವೆ ನನ್ನ ವಿಡಿಯೋ ದೊಟ್ಟಿಗೆ ಅಡೆಮುಟ್ಟ ಬಾಯ್ ಬಾಯ್ ಟೇಕ್ ಕೇರ್. ಕುಚ್ಚಳು ಗಂಜಿ ಉಪ್ಪಿನಕಾಯಿ ಹೇಗೆ ಮಾಡಿವೆ ಗೆಳೆತನ ನೀನು ಹಂಚಿ ಉಂಡರೆ ಅಧಿಕವಾಗುವ ಸರಳ ಸ್ನೇಹದ ವಿರಳ ರುಚಿ ಇದು ಜನುಮವೇ.